ಗುರುವಿಗೆ ಮುಲಾಮು, ಗುರುವಿಗೆ ಮುಲಾಮು ಆಗುವ ತನಕ ಬೆರೆಯದನ್ನ ಮುಗುತಿ. ಅಂಡ ಅಡೆ ಮುಗಿಂಡ. ಮೂಕು ತಿಂದಕ್ಕಿ. ದಹನೆ ಇಂಕ ಸಂದ ಸಂದ ಬೇನೆ ಲಕ್ಕದಂಡ ಈ ಮುಲಾಮ್ ತಾಗಾಯರೆ. ಅಂತ ಶೋಕ ಇರ್ ಹೊಂದು ಕೊಡ್ತೀನ. ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಕ್ತಿ. ಮೂಗುತಿ ಹತ್ತು. ಮಂಡೆ ನಂಚಿಂಚಾತ್. ಏತ ಬಂಡಲ್ಲ ಅರ್ಥನೇ. ಗುರುಕುಲ ಎಂಜಲ್ಲ, ನಮಸ್ಕಾರ ಗುರುಕುಲೆ. ಗುರು ಬ್ರಹ್ಮ, ಗುರು ಉಷ್ಣ, ಮೈಸಾಸುರ. ಉಂತು ಮಾರ ಆಯ ಪನ್ಪೇಣಿಗೆ ಪನಡು. ಭರತ್ ಬ್ರಹ್ಮ ಇರ್ ಮೈಸಾಸುರಿ. ಮೈಸಾಸುರಿ. ಇರಗಿ ನಮ ನಮ. ಅಂದು ನಮ ನಮ ನಮನೆ ಇತ್ತೆ ಯಾನು ಮೈಸಾಸುರೇನ? ಅತ್ತೆ ಅವು ಇರ್ ಬಂದು ಕೊಡ್ತೀನಿ ನಾವು. ಅವೇನು ಸರಿ ಪೊನೇರ ಅಭ್ಯಾಸ ಮಲ್ಪೊಡು ಮಗ. ಮಹಿಷಾಸುರ ಎತ್ತು ಮಹಿಷಾಸುರ ಎಂದು ಪಂಡ ನನ್ನ ಬೇತೆ ತೇರ ಪುಸ್ತಕ ತಯಾರು ಮಲ್ದಿರ್ಗೆ ತಡೆ ಮಹಿಷಾಸುರ ಮಲ್ಪೆರ್ಲೆ ತುಂಬ ಇರಲ್ಲ. ತಪ್ಪು. ಗುರುರ್ ಬ್ರಹ್ಮ, ಗುರು ಗುರು ಬ್ರಹ್ಮ ಅತ್ತು, ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಆ? ಇರು ಕುಳ್ಳೆ. ಇರು ಕುಳ್ಳೆ ಗುರುಕುಲೆ. ಗುರುಕುಲೆ. ಆರು ಕುಳ್ಳೆ. ಗುರುಕುಲೆ ಇರು ಕುಳ್ಳುವಾರ, ಗುರುಕುಲೆ ಇರು ಕುಳ್ಳುವಾರ. ಯಾನ್ ಇಂಚ ಉಂಟು. ಕುಳ್ಳುವಾರ, ಕುಳ್ಳುವಾರ. ಕುಳ್ಳುವಾರ ಹತ್ತೋರು ಕುಳ್ಳುವಾರ. ಮೂಲು ಕುಳ್ಳುವಾರ. ನಮ್ಮ ಮಾತ ಕುಳ್ಳುಗನ. ನಮ್ಮ ಕುಯ್ಯ ಇನಿಯಾ ಇನಿಯಾ. ಮಾತ ಕುಳ್ಳುಗನ ಇನಿ. ಅಂದ್ ಮೂಲು ಇನಿ ಕುಲ್ಲಗನ. ಇನ್ನು ಮುಗಿಯಾಡು ಬೊಕ್ಕ ಸುಖ. ಇನಿ ಕುಲ್ಲಗ, ಕುಲ್ಲಗ ಕುಲ್ಲಗ. ಎಂ ಕೀತ್ಯ ಎಂ ಕೊಂತೆ. ಇದಕ್ಕೆ ಪಂಡ್ಲೇರ ಯಾರು ಬಂತೀನಿ. ಬಲೊಟ್ಟು ಬಲ್ಲ. ಬಲ್ಲಟ್ಟು ಬಲ್ಲ. ಬಲೊಟ್ಟು ಬಲ್ಲ. ಬಲೊಟ್ಟು ಬಲ್ಲ. ಹಾ. ಅನು. ಬಲ್ಲಟ್ಟು ಬಲ್ಲೆಯ. ಬಲೊಟ್ಟು ಬಲ್ಲ. ಬಲೊಟ್ಟು ಬಲ್ಲ. ಬಲ್ಲೊಡು ಬೆಲ್ಲ. ಬಲ್ಲೊಡು ಬೆಲ್ಲ. ಬೆಲ್ಲೊಡು ಪಿಜಿನು. ಬೆಲ್ಲೊಡು ಪಿಜಿನ. ಪಿಜಿನ ಪೆಜ್ಜೋಡು ಬಜಿಲ್ ತಿನ್ನೋಡು. ಒಂದು ಬಾರಿ ಸುಲಭ. ಸುಲಭದಕ್ಕೆ ಎಂದು. ಏನಂటే ಏನ್ ಬೆಲ್ಲೊಡು ಬಲ, ಬಲೊಟ್ಟು ಪೋಲ, ಒಂದು ಪಿಜಿನ ಬೂರೋಡು ಬಜಿಲು ತಿನ್ನೋಡು. ನಿನ್ನ ತಿಗಲ್ಲ. ಅಂಚತ್ಯ ಒಂಜಿ ಪಣ್ಣನ ಮಂಡೆ ಆಯ್ತು ನೋಡು. ಜಲ್ಲಡು ಬೆಲ್ಲ, ಬೆಲ್ಲಡು ಬಿಜಿನೆ, ಬಿಜಿನೆಡು ಒಮಿಲೆ, ಒಮಿಲೆಡು ಬೆಲ್ಲ ಇಂಜಿನ. ಜಲ್ಲೊಡು ಓಡೊಂದು ಅದ ಅಲ್ಪ. ಅಲ್ಪ ನಿನ್ನ. ಬಲೊಟ್ಟು ಬಲ್ಲ, ಬಲ್ಲೊಡು ಬೆಲ್ಲ, ಬೆಲ್ಲೊಡು ಬಜಿಲು, ಬಜಿಲಿಡು ಪಿಜಿನು, ಪಿಜಿನು ಪೆಜ್ಜೋಡು ಬಜಿಲ್ ತಿನ್ನೋಡು. ಸಮ ಏನು? ಆಯ್ತು, ಸುಲಭ ಮಂದೊಲಿ ಗುರುಕುಲೆ. ಬೆಲ್ಲ ನಿ ಪಿಜಿನಿ ತಿಂಡು ಅಂದ ಮುಗೀಜ. ಈ ಜಲ್ಲೋಡು ಬೆಲ್ಲ, ಬೆಲ್ಲೋಡು ಬಲ್ಲ ಸುಲಭ ದೇವ್. ಅವು ತುಳುತ ವಾಡಿಕೆದ ಪಾತ್ಯ. ಬೇರೆ ಏನಂಜಿನ? ತೋಮಿ ತೋಮಿ. ರಘುವೆ. ಚೂರು ಬೇ. ಆಯ್ ನಮ್ಮ ಈ ಮರ ಊರಿಗೆ ದೂರಾರ್ದು ಕಾವ್ರೂರ್ದು ವರ್ಪುನ ಗುರುಕುಲೆ. ಅಂದ ಯಾನು ನೀ ಕೇಳುವೆ ಫನ್ಪಾನ? ಈರೇ ನಮ್ಮೇರು. ಈ ಮುರಾನಿ ಬೇತ వంಡ ಬುದಾರಿ ನಿತ್ಯ ಮೇರೇನು ಮನೊಂದುಲ್ಲೇ. ಅಂತಂದು ಮೂಲ ಮಾತ್ರ ಲೆಪ್ಪು. ಅವು ಇಲ್ಲಡೆ ಹೋದಾನ ಕೈ ಪಾತ್ರ ಇತ್ತಿನ ಬಲ್ದೆತ್ತು ಇಲ್ಲಡೆ ಬಲ್ದೆತ್ತು. ಗುರು ಗುರು ಗಂಟ ಅಮ್ಮ ಲೆಕ್ಕ ಲೆಕ್ಕದಮ್ಮಿ. ಅಂದು ಆ ಕೇನು ಸರಿ ನೆನಪುದಿಲ್ಲ. ಐನ್ ಪನುಡು ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು. ಅಂದ ಕೋಡೆ ತೀಯ. ಇಂದು ಇನ್ನಿತ ಪನ್ಪಿ ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು. ಕಕ್ಕೆ ಕಪ್ಪು ಕುಬುಲ್ ಕಪ್ಪು. ಬೇಗ ಬೇಗ ಪನುಡು. ಗುರುಕುಲೆ. ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು ಪನು. ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು. ಗುರುಕುಲೆ, ಈ ದುನ್ನದ ಮಾತ ಎಂಕ್ ಮಲ್ಲ ಜೀವದ. ಐದು ಬಗಾಕ ಬಂದ. ಯಾನ ಪಕ್ಕ ಪಕ್ಕ ಮಾಡೋದಿರೋದು. ಕಪ್ಪುಳು ಕೆಂಪು ಪುಕ್ಳು ಕೆಂಪು ಪುಕ್ಳು ಕೆಂಪು ಕಪ್ಪುಳು ಕೆಂಪು ಪುಕ್ಳು ಪುಕ್ಳು ಕೆಂಪು ಕಪ್ಪುಳು ಕಪ್ಪು ಪುಕ್ಳು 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 ಕಬಾಬ್ದ್ಯಾ ಬರ್ಪುಡಿದ್ಯಾ. ಕಕ್ಕೆ ಕಪ್ಪು ಕುಪ್ಪುಲು ಕೆಂಪು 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 ಪಕ ಪಕ ಅನು. ಕಕ್ಕೆ ಕಕ್ಕೆ ಕೆಂಪು ಕುಬ್ಲು ಕುಬ್ಲು ಕಕ್ಕೆ ಕಪ್ಪು ಕೆಂಪು. ಕಕ್ಕೆ ಕಕ್ಕೆ ಬದವ್ ಕಕ್ಕೆ ಬದವ್ ತಿತ್ತ ಬದವ್ ಕಕ್ಕೆ ಬದವ್ ತಿತ್ತ. ಕಕ್ಕೆ ಬದವು ಗುಪ್ಪೆ ಬದವು. ಬರ್ಪುಡಿದ್ಯಾ. ಕೆಪ್ಪ ಮಲ್ಲಪ್ಪ ನಪ್ಪ ನಪ್ಪ ಕೆಪ್ಪ ಗಂಗಪ್ಪ ಪಂಡ್ಲೆ. ಕೆಪ್ಪ ಮಲ್ಲಪ್ಪ ನಪ್ಪ ನಪ್ಪ ಕೆಪ್ಪ ಗಂಗ ಬಾರಿ ಪಾತೆರು ಬರುತ್ತಾನೆ ಒಂದೇ. ಕೆಪ್ಪನಪ್ಪ ಕಲ್ತಪ್ಪ ಹಾಕಿದನಪ್ಪ. ಏ ಕಡುಗೋರು ಏ ಕಡುಗೋರು ಬರ್. ಕೆಪ್ಪನಪ್ಪ ಕಲ್ತಪ್ಪ ಹಾಕಿದನಪ್ಪ ಮಲ್ಲಪ್ಪ. ಕೆಪ್ಪ ಮಲ್ಲಪ್ಪ ನಪ್ಪ ನಪ್ಪ ಕೆಪ್ಪ ಗಂಗಪ್ಪ ಕೆಪ್ಪ ಮಲ್ಲಪ್ಪ ನಪ್ಪ ನಪ್ಪ ಕೆಪ್ಪ ಗಂಗಪ್ಪ ಕೆಪ್ಪ ಮಲ್ಲಪ್ಪ ನಪ್ಪ ನಪ್ಪ ಕೆಪ್ಪ ಗಂಗಪ್ಪ ಪನು. ಕೆಪ್ಪನಪ್ಪ ನಪ್ಪ ನಪ್ಪ ಕಲ್ತಪ್ಪ ನಪ್ಪ. ನಿಖಲೇನುಂಡತ. ನಪ್ಪೆ ನಪ್ಪೆ ನಪ್ಪೆ. ನಿಕಲ್ ನಿಕಲೆಂಡತ ಗೋಕರ್ಣ ಪೋದು ಮಂಡೆಗೆ ಸದ್ ಬತ್ತು ಮೂಜಿ ನೆಡ್ಬೇಕು. ఆయన ಮಂಡೆಡು ಕುತ್ತಿ ಬರ್ಪುಂಡತ ఆయన ಬೋರ್ ಮಂಡೆ ನಕ್ಕವಡು ನಿಕಲ ನಾಲಾಯಿ. ಸರಿಯಾವು. ಆ ಪಾಂಡ ಸರಿ ಆವುಂದು ಒಂಜೆ ನಿಕಲ ನಾಲಾಯಿ ಸರಿಯಾವು ಇದಿನ ఆయన ಬೋರ್ ಮಂಡೆ ಸರಿಯಾವು ರಡ್ಡೆರ್ದು ಒಂಜಿ ಸರಿಯಾ ಪುಂಡಿ ಗಂಟು. ದುಂಬುಗು ನಕ್ಕು ಇಂದೇನು ಒಂಜಿ ವಾರ ದುಂಬಂತವರು. ಒಂಜಿ ವಾರ. ಎನ್ನ ಮಾಮನ್ನೆ ಪಿಂಡ ಉರ್ದು ಬತ್ತು ಮೂಜಿ. ಮಂಡ ಮಂಡೆ ನಕ್ಕು ತೋಲಿ. ಇತ್ತ ನಿಕ್ಕ ಮಲವಲ್ಲ ಕೊರಡಾಟ ಯಾನು ಪನ್ಪೆ. ಎಂಚಿನ ಕೊರ್ಲಿ? ಅಂಚೆಗಳು ಪಣ್ಣು, ಅಂಚೆಗಳು. ಯಾವಾಗ ಬಂತು? ಆ, ಅಂಚೆಗಳು. ಆ, ಪಣ್ಣು. ಅಂಚೆಗಳು. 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 ಕೊಳರ್ವಕ್ಕಿ. ಕೊಳರ್ಪಕ್ಕಿ. ಕೊಳರ್ಪಕ್ಕಿ ಅದು ಕೊಳರ್ವಕ್ಕಿ. ಕೊಳರ್ವಕ್ಕಿ. ಜೊಣ್ಣವಕ್ಕಿಗಳು. ಜೊಣ್ಣ ವಕ್ಕಿಗಳು. ಪಿಂಚೆಗಳು. ಪಿಂಚೆಗಳು. ಗಿಳಿಗಳ ಎಣೆಮಕ್ಕಿಗಳು. ಪರಮೆಗಳು. ಪರಮೇಶ್ವರ. ಕೊಂಚಗಳು. ಗಂಗನ. ಕೋಗಿಲೆಗಳು. ಗೋಗೆಗಳು. ಅಲ್ಲಲ್ಲಿ ಒಪ್ಪಿರಿದವು ಸಜೀವ ಭಾವದಿಂದ ಪಂತುಕ. ನಿಕ್ಕ. ಬೊಕ್ಕ ಮಲವಲ್ಲ ಜೀವಗು ಮಲವಲ್ಲ ಕೊರ್ಲೆ ಗುರುಕುಲೆ ಪೈ. ಆರ್ ಆರ್ದ ಸುಮಾರು ಉಂಡಮ್ಮ ನಂಗೆ. ಏಪ ಕಲ್ತದ್ದು ಈ ತೀರ್ಮಾನ ಪಕ್ಕಡಲ್ ಪುಕ್ಕಡ ಬಂದೆ ಗುರು. ಅಂಚೆಗಳು, ಕೊಳರ್ವಕ್ಕಿ, ಜೊನ್ನವಕ್ಕಿಗಳು, ಪಿಂಚೆಗಳು, ಗಿಳಿಗಳು, ಎಣೆಮಕ್ಕಿಗಳು, ಪರಮೆಗಳು, ಕೊಂಚೆಗಳು, ಕೋಗಿಲೆಗಳು ಅಲ್ಲಲ್ಲಿ ಒಪ್ಪಿರಿದವು ಸಜೀವ. ಅವು ನಾಲಾಯಿಗ ಅರ ಕೊರ್ಲೆಕ ಮಗ. ಒಟ್ಟಾರೆ ಪಾತೇರ್ ನಾಪುಜಿ ಈ ಶಬ್ದಲೇನೆ. ನಾಲಾಯಿಗು ಕೊರಡು ಪರ್ತೆ ಮಲ್ಪೊಡು ನಾಲಾಯಿ. ಗುರುಕುಲೆ ಎಂಕ್ ಕನ್ನಡಿ ಭಾಷೆದ ಬಂಗ ತುಳು ತಾಂಡ ಒಂಚೂರು ದಾಲ. ಪನೊಲಿ, ಕುಡ್ಲ. ಕನ್ನಡಿ ಎಂಕ್ ಬರ್ಪುಜ. ಕುಡ್ಲಗಲ್ ಉಪ್ಪಿನಂಗಡಿಲ್ ಆನಗಲ್ ಬೆನಗಲ್. ಕಡಮಗಲ್ ಕಡಮಗಲ್ ಒಂದ್ ಕಡೆಗೆ. ಈ ಗಲ್ಲತ್ತಿ ಗಲ್ಲಾಟ ಮಾರ್ರೆ. ಇದು ಒಟ್ಟಾರೆ ನಿಕರ್ಲ ಮರಳಿಡಿ ಎನಲ್ಲ ಹೋಯ್ತ ಮತ್ತು ಎನಲ್ಲ ಮರಳು ಮಲ್ತು. ಆಚೆ ಆಚೆ ಅಂತ ಅಂಚಾತೆ. ಅರಳಿ ಮರದೆಡೆಯಲ್ಲಿ ಎರಡು ಅರಣೆ ಮರಿಗಳು ಉರುಳು ಉರುಳು ಆಡಿದವು ಪನತುಗ. ಅವು ಅವು ಚುರು. ಅರಣೆ ಮರದ ಎರಡು ಅರಳಿ ಮರದೆಡೆಯಲ್ಲಿ ಎರಡು ಅರಣೆ ಮರಿಗಳು ಉರುಳು ಉರುಳು ಆಡಿದವು. ಅರಳಿ ಮರದೆಡೆಯಲ್ಲಿ ಎರಡು ಅರಣೆ ಮರಿಗಳು ಉರುಳು ಸುಲಭ ಉರುಳು ಉಂಟು. ಆಡಿದವು. ಅರಣೆ ಮರದಡಿಯಲ್ಲಿ ಎರಡು ಅರಳಿ ಮರಿಗಳು ಉರುಳುರುಳು ಆಡಿದವು. ಅರಣೆ ಮರದಡಿಯಲ್ಲಿ ಎರಡು ಅರಳಿ ಮರಿಗಳು. ಅರಣೆ ಮರದೆಡೆ, ಅರಳಿ ಮರದೆಡೆಯಲ್ಲಿ ಎರಡು ಅರಣೆ ಮರಿಗಳು ಉರುಳು ಉರುಳು ಆಡಿದವು. ಹೌದೇ ಉರುಳು ಗುರುಕುಲೆ? ಅವು ಗೊತ್ತು ವೈಟನೆ ಬೋದಿಗೆ ನೋಡತ್ತೆ ನುಪ್ಪುನ ಶಬ್ದ ಬಂಡಿ ಅನ್ನು. ಅರಳಿ ಮರದಡೆಯಲ್ಲಿ ಉರುಳಿ ಉರುಳಿಗಳ ಚಪ್ಪ. ಈ